ನಮಸ್ಕಾರ. ಒಂಜಿ ಮರ್ದ್ ಒಂಜಿ ಆವಡು ಅವು ಪಂಡ ಮೋಸ್ಟ್ ರಿಕ್ವೆಸ್ಟೆಡ್ ವಿಡಿಯೋ ಅವರ ಒಂಜಿ ಸಬ್ಸ್ಕ್ರೈಬರ್ ತೋಷ್ಪಾಲೆ ಅಂತ ಪನೊಂದಿತ್ತೇರು ಅಂದ್ ಒಬ್ರು ಸಬ್ಸ್ಕ್ರೈಬರ್ ಒಂದು ಸರ್ಪ ಸುತ್ತಿಗೆ ಮೆಡಿಸಿನ್ ಹೇಳಿ ಅಂತ ಹೇಳ್ತಾ ಇದ್ರು. ಅವರಿಗೆ ತೋರಿಸ್ತದಂತೆ, 1 ವರ್ಷದಿಂದ ಗುಣ ಆಗಿದೆ ಅಂತೆ, ಆದರೆ ಅದು ತೋರಿಸ್ತದಂತೆ. ಅದಕ್ಕೋಸ್ಕರ ನಾವೀಗ ಒಂದು ಮದ್ದು ತೋರಿಸ್ತಾ ಇದ್ದೇವೆ. ಅದರಲ್ಲಿ ಯಾವುದಾದ್ರೂ ಒಂದನ್ನು ಅವರು ಯೂಸ್ ಮಾಡಬಹುದು. ಅತ್ತೆ ವಾಡಲು ಒಂಜಿ ಅಕ್ಲೆಗೆ ಹೋವು ತಿಕ್ಕೊಂಡವು ಅವು ತಿಕ್ಕೊಂಡೇನೆ ಮಲ್ಪಾಡಿ ಇದನ್ನ ನೆನ್ನು ಪೂರ ಮಲ್ಪೊಲಿ ಮಲ್ತ ಒಂದಿಪ್ಪೊಲಿ ತಿಂಗಳು ಗಟ್ಲೆ ಒಂಜಿ ತಿಂಗಳು ಹಣ್ಣು ಮಲ್ಪೊಡು ಈಜಿನ ಕಮ್ಮಿ ಆವಡತ ಅಡಕ್ಲೆ ಕಿರುಮುಡಾತಾವು ಕಿರುಮುಡ ಕೈದಾವಡತ ಅಂಡ ಈ ಮರ್ದದ ತೊನ್ನಾಗ ನಂಜಿದ ಸುತ್ತುದ ಪತ್ತೆ ಒಂಚೂರು ಬೋರ್ಡ್ ಹಾಪುಂಡು. ಅದೇ ಈ ಊರಿನಂಜಿ ಒಂದು ಬೇರೆ ತಲತ್ತನೆ ಪದುಪ್ಪೆ ಮಾತ ಬಾಕಿದ ಸುತ್ತು ಈ ಕೆಂಬುಡೆ ಬದನೆ ಮಾತ ತಿನ್ನರಲ್ಲಿ ಅಂದ್ರೆ ಈ ಮದ್ದು ಮಾಡುವಾಗ ಪಥ್ಯ ಮಾಡಬೇಕು ಆಹಾರದಲ್ಲಿ. ಯಾಕಂದ್ರೆ ನಂಜಿ ಉರಿನಂಜಿ ಅಂಥದ್ದನ್ನೆಲ್ಲ ತಿನ್ನಬಾರ್ದು. ಸೊ ಅವರಿಗೆ ಹೇಳಿ ಕೊಡ್ತಾರೆ ಯಾವುದಕ್ಕೆ ಅಂತ ಹೇಳಿ, ಯಾವುದೆಲ್ಲ ಅಂತ ಹೇಳಿ. ಅದನ್ನೀಗ ನೋಡುವ ಹೇಗೆ ಅಂತೇಳಿ. ಪೊಂಗರೆ ಅಂತ ಹೇಳಿ ತುಳುವಿನಲ್ಲಿ, ಕನ್ನಡದಲ್ಲಿ ಹೊಂಗೆ ಮರ ಅಂತ ಹೇಳ್ತಾರೆ. ಪೊಂಗರೆ ತುಳುಟು ಅವನ್ನೆಲ್ಲ ಗೊತ್ತುಂಡ ಬೊಲ್ದು ಪೊಂಗರೆ ಬಿಳಿ ಹೊಂಗೆ ಮರ ಬೊಲ್ದುಡು ಏಪಲ ಮುಳ್ಳಿಪ್ಪುಚಿ ಬಿಳಿ ಹೊಂಗೆ ಮರದಲ್ಲಿ ಅಂತೆ ಮುಳ್ಳೆ ಇರುದಿಲ್ಲಂತೆ. ಬೊಕ್ಕ ಬಾಕಿದ ಇಟ್ಟು ಆಯ್ತು ಮುಳ್ಳುಂಡು ಕೆಂಪುಡು ಮಾತ ಮುಳ್ಳುಂಡು ಕೆಂಪು ಇದ್ರಲ್ಲಿ ಮುಳ್ಳುಂಟಂತೆ. ಮುಳ್ಳುದಂಡ ನಾಲ್ಸುತ್ತಲ್ಲ ಮುಟ್ರಾಪುಚಿ ಮುಳ್ಳುಡು ಅಂದ್ರೆ ತುಲ ಮುಳ್ಳುಚ್ಚಿ ಅತೆ ನೋಡ್ಬೋದು. ಇದ್ರಲ್ಲಿ ಈಗ ಕೆಲವೆಲ್ಲ ಎಲೆ ಇಲ್ಲ, ಈಜಿಂದಂಡ ನೆಟ್ಟು ಮುಳ್ಳುಂಡು ಮುಟ್ರಾಪಿಸಿ ಅದೇ ಇರೆತ್ತ ದಂಡಡು ನೆಟ್ಟು ಸಮೇತ ಮುಳ್ಳೆ ಮುಳ್ಳಿಪ್ಪುಂಡು ಪೊಂಗರೆ. ಪೊಂಗರೆ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪುಂಡು ಜೋಕ್ಲಿಗೆ ಮತ್ತೆ ತುಲ ಮೀನಾಗ ಪಾಡು ಪುಂಚಿದು ಪಾಡದು ಮಲ್ಪೇರು ಜೋಕ್ಲಿಗೆ ಪುರುಬಾಲೆಗೆ ಬೊಕ್ಕ ಈ ಸೀತಂಡ ಈ ಗೆಂಡೋಡು ಬೆಚ್ಚ ಅಂತದ್ದು ತರೆಗೆ ಪಾಡ್ದು ಹೆಚ್ಚಿನಕ್ಲೆ ಗೊತ್ತಿಪ್ಪುಂಡು ಪೊಂಗರೆ. ಹೆಚ್ಚಿನಕ್ಲೆ ಬಿಳಿ ಹೊಂಗೆ ಮರದಲ್ಲಿ ಮುಳ್ಳು ಇರುವುದಿಲ್ಲ, ಕೆಂಪು ಹೊಂಗೆ ಮರದಲ್ಲಿ ತುಂಬಾ ಮುಳ್ಳು ಇರ್ತದಂತೆ. ಎಲೆಯಲ್ಲಿ ಸಮೇತ ಮುಳ್ಳು ಇರ್ತದಂತೆ. ದಂಡುಂಡದ ಈ ದಂಡುಂಡದ ಐಟು ಸಮೇತ ಮುಳ್ಳುಪ್ಪುಂಡು ಪೊಂಗರೆ ಸರಿ. ಅಂದ್ ಸಪಾಯಿ ಮರ ಅದ್ರದ್ದು ಕೆತ್ತೆ ತೆಗಿಬೇಕು. ಕೆತ್ತೆ ತೆಗೆದು ತೋರಿಸ್ತಾರೆ ನೋಡುವ. ಕೆತ್ತೆ ಕಾವು ಪೂರ ಪೆರೆಸದು ನೀನು ಉಣ್ಗೌಡು ಉಣ್ಗದು ಪುಡಿ ಹೊಲ್ಪೊಡು ಪೊಡಿ ಮಲ್ತು ದೀದು ನಿನ್ನೆ ಕಲತ್ತದು ಸಣ್ಣ ಅರೆತ್ತದು ಪೊಡಿ ಅಂತ ಪೂಜೋಡು ಜಾಗಗೆ ಗೋಲು ಎಂಚ ಆತಂಡು ಅಡೆಗೆ ಪೊರ್ಲು ಪೂಜೋಡು ಅದೇ ಪೂಜಿದು ಬೊಕ್ಕ ಮೀಯೋಡು ಅವರೆಂತ ಹೇಳ್ತಾ ಇದ್ದಾರಂದ್ರೆ ಅದರ ತೊಗಟೆ ಅಂದ್ರೆ ಚಕ್ಕೆ ಅಂತ ಹೇಳ್ತೇವಲ್ಲ, ಆ ತೊಗಟೆಯನ್ನು ತೆಗೆದು ಒಣಗಿಸಿ ಪುಡಿ ಮಾಡಿ ಅದನ್ನು ಪೇಸ್ಟ್ ತರ ಮಾಡಿ ಮೈಗೆ ಹಚ್ಚಬೇಕು. ಯಾವುದು ಇದು ಹುಣ್ಣು ಇರ್ತದಲ್ಲ, ಆ ಹುಣ್ಣಿಗೆ ಹಚ್ಚಬೇಕು. ಹಚ್ಚುತ್ತಾ ಬರಬೇಕು. ಮತ್ತೆ ಸ್ವಲ್ಪ ಹೊತ್ತು ಬಿಟ್ಟು ಒಂಜಿ ಗಂಟೆನ ಬಿಡೋದು. ಒಂದು ಗಂಟೆ ಆದ್ರೂ ಇಡ್ಬೇಕು ಮೈಯಲ್ಲಿ. ಆನಂತರ ಸ್ನಾನ ಮಾಡಬೇಕು. ಇದು ಅದಕ್ಕೆ ಒಂದು ಮದ್ದು, ಇದೊಂದು ಮದ್ದು ಫಸ್ಟ್. ಯಾರಿಗಾದ್ರೂ ಕೆಲವು ಹೇಳ್ತೇವೆ 3-4 ಇದೆ, ಅದರಲ್ಲಿ ನಿಮ್ಗೆ ಯಾವುದು ಸಿಗ್ತದೆ ಅದರಲ್ಲಿ ನೀವು ಯೂಸ್ ಮಾಡಬಹುದು. ಆದ್ರೆ 1 ತಿಂಗಳು ಕಂಟಿನ್ಯೂಸ್ ಮಾಡಬೇಕು, ಮತ್ತೆ ಆಹಾರ ಪಥ್ಯ ಮಾಡ್ಲೇಬೇಕು. ಅದೇ ಅಂದ್ ಸಮಯ ಪಥ್ಯ ಮಲ್ತೇರ ಆತೆಡ್ಡೆ ಸರಿ. ನಾನೊಂಜಿದಾದೆ ಉಂಡು ಐಕೆ ಆಪ್ನ ಮರ್ದು ಗರಿಕೆ ಓಲ್ಲ ತಿಕ್ಕೊಂಡು ಕದಿಕ್ಕೆ ಗರಿಕೆ ಹುಳ್ಳು ಓಲ್ಲ ತಿಕ್ಕೊಂಡು ಅವಿತ ಮಾರ್ಗದಟ್ಲೆ ಒರಿ ನಡ್ದು ಮಲ್ಪೇರ ಇಲ್ಲ ಅಂದ್ ಪೂತದೈತೆ ಇಟ್ಟು ನಡ್ದು ಮಲ್ಪೇರು ಅಂದ್ ಹೆಚ್ಚಿನ ಇಲ್ಲ ಮಲ್ಪೇರು ಇಪ್ಪುಡು ಮಾರ್ಗದಾರಿಟ್ಲ ಇಪ್ಪುಡುನ ಇದು ಸಹಜ ಗರಿಕೆ ಒಂದು ಸಹಜ ಗರಿಕೆ. ಇನ್ನೊಂದು ಮದ್ದೇನಂದ್ರೆ ಗರಿಕೆ ಹುಲ್ಲು, ಅದು ಎಲ್ಲಿ ಬೇಕಾದ್ರೂ ಸಿಗ್ತದೆ. ಮಾರ್ಗದಾರಿಟ್ಲ ಇಪ್ಪುಡು ಒಂದು ಮಾರ್ಗದಾರಿಟ್ಲ ಇಪ್ಪುಡು ಒಂದು ಓಲ್ಲ ತಿಕ್ಕುಂಡು ಅಣ್ಣ ಒಂದು ತಿಕ್ಕಾರಂತೆ ಬಂಗ ಅಂದು ಪೊಂಗರದ ತಿಕ್ಕುಜಿ ದಾನೆಂಡ ಹೆಚ್ಚಿನವಳು ಇಪ್ಪು ಜಾತ ಅಂದ್ ಲವ್ವೆ
ಹೆಚ್ಚಿನ ಇಪ್ಪುಂಡು ಇದು ಗರಿಕೆ ಗರಿಕೆ ಸಾಂಜೆ ನಮ್ಮೈತೆ ಗುಡ್ಡೆ ಇಡ್ತಿನ ಗರಿಕೆ ಗರಿಕೆ ಗುಡ್ಡೆ ಹಾಕೊಂಡು ನಡ್ದು ಮಲ್ತಿನ ಮಲ ಮಲ್ಲ ಹಾಕೊಂಡು ನಡ್ದು ನೆಲ್ಲ ಮಲ್ಪರ ಹಾಕೊಂಡು ಜಿಂದಿಚ್ಚಿ ಕೆಲವು ಕಷಿತ ತಿಕ್ಕೊಂಡತೆ ಕಸಿತ ತಿಗು ಅವತ್ತು ಸಹಜ ಮಾರ್ಗದರ್ಟಿ ಎತ್ತಲ ಉಂಡು ಅದೇ ಮಾರ್ಗದರ್ಟಿ ಇಟ್ಟಾಗರ್ತದೆ 20 ಉಂಡು ಮಾರ್ಗ ಅದೇ ಅವೆಂದಾದ ಅನ್ಪೋಡು ನೆನ್ನೆ ನೀರುಡು ಲುಂಬೋಡು ಚೌಲ್ ನೀರುಡು ಲುಂಬುದು ಪೊರ್ಲು ದೆಕ್ಕದು ದಿಂಜ ಹೊಡೈಕ್ ಮಾತ್ರ ಕಪ್ಪು ಒಂದು ಗರಿಕೆ ಐನೆ ಪೊರ್ಲು ಕಲ್ಲೆತ್ತನ ಕಲ್ಲ ಕಡೆ ಪೇಸ್ಟ್ ಮಲ್ಪೋಡು ಜಾರ್ಡಾತ ಮಲ್ಪ ಜಾರ್ಡು ಪೇಸ್ಟ್ ಮಲ್ತದೆ ಅಡೆಗೆ ಓಳ ಹಾತನ ಅಡೆಗೆ ಪೂಜೋಡು ದಿನೋಲ ಪೂಜೋಡು ಒಂಜಿ ತಿಂಗಳು ಮುಟ್ಟ ಪೂಜೋಡು ಆ ಪೊಂಗರೆ ನೆಂಚ ಮಲ್ತದೆ ಅಂಜನೆ ಅಣ್ಣ ಅವು ತಿಕ್ಕಿಚಿ ನಂದು ತಿಕ್ಕಿಚಿ ನಾವು ಅದೇ ಅವು ಲಾಪುಂಡು ಇಂದು ಲಾಪುಂಡು ಏತ ದಿನ ಒಂಜಿ ತಿಂಗಳು ಒಂಜಿ 30 ದಿನ ಉಂಡತ ತಿಂಗಳು ಖರೀದಿಲ್ಲ ತಿಂಜ ಪೂಜಿನೆಲ್ಲ ಮಲ್ಲೇಚಿ ಅಣ್ಣ ಪತ್ಯ ಮಲ್ಪನ ಮಲ್ಪಡೆ ಅದೇ ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದ್ರೆ ಆ ಗರಿಕೆ ಹುಲ್ಲನ್ನು ತಣ್ಣೀರಿನಲ್ಲಿ ತೊಳೆದು ಪೇಸ್ಟ್ ಮಾಡಿ ಯಾವುದು ಹುಣ್ಣಿರ್ತದಲ್ಲ ಆ ಹುಣ್ಣಿರುವ ಜಾಗಕ್ಕೆ ದಿನಾಲು ಹಚ್ಚುತ್ತಾ ಬರಬೇಕು 1 ತಿಂಗಳಾದ್ರೂ ಹಚ್ಚುತ್ತಾ ಇರ್ಬೇಕು ಬಿಡೋಡು ಅದೇ ಪೂಜಿದು ಪೊರ್ಲು ಲೇಪದ ಅಂದಂದು ಲೇಪಂದು ಅಂಚ ಪೊರ್ಲು ಪೂಜಿದು ಒಂಜಿ ಗಂಟೆದ ಪೊರ್ತು ಬುಡ್ದು ಬೆಚ್ಚ ನೀರು ಚೌಲ್ ನೀರು ಎಂಚಾಕಲ್ ಮೀ ಪೇರಂದು ನಂಗೆ ಅದಲ್ಲ ಗೊತ್ತಿಪ್ಪ ಜನ ಎಂಚ ಬೋಡ ಅಂಚ ನೀಯಲ್ಲ ಉಗುರು ಬೆಪ್ಪು ಮಾತ್ರ ಮೀಯೋಡ ಮಸ್ತ್ ಬೆಚ್ಚ ಚೌಲಿಲ ಮೀಯರ ಬಲ್ಲೆ ಅದೇ ಮಸ್ತ್ ಬೆಚ್ಚ ಮೀಯರ ಬಲ್ಲಿ ಅದೇ ಉಗುರು ಬೆಪ್ಪು ಅನ್ನ ಮಸ್ತ್ ಬೆಚ್ಚ ಮೀನ್ ದಂಡ ಎಂಚಾಪುಡು ಅವೊಂಜಿ ಬೆಚ್ಚ ಆರ್ಪುಡೈಕ್ ಬೆಚ್ಚ ಅಂಚ ಜಾಸ್ತಿ ಆರವಲ್ಲಿ ಅದೇ ಐಕ ಅಂಚ ಮಲ್ಪೋಡು ಅಂದ್ರೆ ಉಗುರು ಬೆಪ್ಪಿನಲ್ಲಿ ಸ್ನಾನ ಮಾಡ್ಬೇಕು ಅವರು ಜಾಸ್ತಿ ಬಿಸಿನೂ ಇರಬಾರ್ದು ತಣ್ಣಗೆ ನೀರು ಕೂಡ ಸ್ನಾನ ಮಾಡಬಾರ್ದು ಅವರು ಉಗುರು ಬಿಸಿ ನೀರಲ್ಲಿ ಸ್ನಾನ ಮಾಡ್ಬೇಕು ಬೊಕ್ಕ ನಾನೊಂಜಿದಾದೆ ಐನು ಮುಟ್ಟದಾದ ನೆನ್ ಮಲ್ಪುಡು ನಾನೊಂಜಿ ಇಟ್ಟು ಮಲ್ಪುಡು ಅಂಚಲ ಐನು ಮುಟ್ಟದು ನೆನ್ ಮೀಯರ್ಲ ಮೀಯಲಿ ಅವು ಇಂಚಿನ ಒಂದು ಆಟುಸೋಗೆ ತುಳುಟು ಆಟುಸೋಗೆ ಕನ್ನಡಡು ಆಡುಸೋಗೆ 7 ತಿನ್ನ ತಪ್ಪುಂದು ಅದೇ ಗೊತ್ತಂಡ 7 ತಿನ್ಪುಜಿ ನೆನ್ನೆ ಅದೇ ಆಟುಸೋಗೆ ಅಂದು 7 ತಿನ್ಪುಜಿ ನೆನ್ನೆ ನಮ್ಮ ಮೀಪುನ ಬೆಚ್ಚ ನೀರಿಗೆ ಪೊರ್ಲು ಪೊಡಿ ಆಯ್ತಾ ರಸ ಬಿಡೋಡಾತ ಅಂದು ಇಡೀ ಬಂಡು ಉಡುಪುಜಿ ಪೊರ್ಲು ಪೊಡಿ ಮಲ್ತು ಐಕೆ ಪುಂಚಿದ ಆಯ್ತಾ ರಸ ಉಂಡು ಐನು ಈ ತಪ್ಪುನ ಐನ ಒಟ್ಟಿಗೆ ಪಾಡ್ವೆ ಪಾರೇಜಿ ಮೀಪುನ ನೀರಿಗೆ ಇದ ಲೇಪ ಮತ್ತ ಪಾಡ್ದಿತ್ತು ಈ ನೀರ್ನ ಮೀಯೋಲಿ ಅವಲ ಮೀಕ್ಕೆ ಬಂಜಿಗೆ ಅಂತದ ಆತ ಬಂಜಿಗನೆಲ್ಲ ತಿನ್ಪುಡು ಆಟಸೋಕೆ ಅಂದೆ ಬೊಕ ಇನ್ನು ಬಂಜಿಗೆ ತಿನ್ಪುಡು ಆಟಸೋಕೆ ಎಲ್ಲ ತಿನ್ಪುಚಿಂದಿಚ್ಚಿ ಕಪ್ಪು ಕಾಪುಂಡು ಬೊಕ ಈ ಜೋಕ್ಲೆಗೆ ಒಂದು ಮಾತ್ರೆ ಮತ ಕೊರ್ಪೇರತ್ತೆ ಚಿನ್ನದ ಮಾತ್ರೆ ಅಂದೆ ನೆತ್ತ ತಪ್ಪುಡು ಕೊರ್ಪೇರೆ ಅಂದೆ ನೆತ್ತ ತಪ್ಪುಡು ಕೊರ್ಪೇರೆ ಚಿನ್ನದ ಮಾತ್ರೆ ಕೊರ್ಪೇರೆ ಇಂಕ ನಿಗಂಡು ಗೊತ್ತುಂಡು ಬಂಜಿಗಳ ತಿನ್ನೋಲ್ದಲ್ಲ ಬಂಜಿ ಪೊಂಡು ಎತ್ತುಂದು ಅಪ್ಪಜಿಂದುಲ ಇದು ಅವಲ್ಲ ಅಂಚೆನೆ ಬಂಜಿಗಳದಲ್ಲ ಪೊಂಡದಲ್ಲ ಅಪ್ಪಜಿ ಪೊಂಗಾರೆಲ್ಲ ತಿನ್ಪುಡು ಬಂಜಿಗೆ ದಾಯ್ತೆ ಕಾಣಲ ಮರ್ದಕ್ಕೆ ಬಂಜಿಗದೆ ತೊನೆಯರು ಕದಿಕ್ಕೆಲ್ಲ ಬಂಜಿಗದೆ ತೊನೆಯರು ಗರಿಕೆ ತೊನೆಯರು ಬಂಜಿಗೆ ಇಂದುಲ ಅಂಚೆನೆ ಆಟಸೋಗೆ ಬಂಜಿಗೆ ತಿನ್ಪುಡು ದಾಲಾಪಜಿ ಐದು ರಡ್ಡೆಡ್ದು ಒಂಜಿ ಒವ್ವಾನ್ಲ ಲೇಪದ ಲೆಕ್ಕ ಪೂಜಿದು ನೆನ್ನೆ ಬೆಚ್ಚ ಇರ್ಕು ಪೊರ್ಲು ಪೂಜೆಕ್ಕ ನೆಟ್ಟು ರಸ ಹಾರ್ಪುಂಡು ಬೆಚ್ಚ ಬೆಚ್ಚ ರಸ ಬತ್ತ ಇನ್ನು ಪೂರ ಪೂಜೆಕ್ಕ ತಪ್ಪುಲ ಪಾಡ್ದನ ಕೈತ ರಸ ಬಿಡ್ಪುಂಡಾತ ಐನು ಮೀಯೋಡತೆ ಅಣ್ಣ ಒವ್ವಾನ್ಲ ಒಂಜಿ ಮೂಜಿ ಹಿಡ್ದು ಆ ಒಂಜಿ ಗರಿಕೆ ಲೇಪ ಮಲ್ತದ ನೆಟ್ಟು ಮೀಯೋಲಿ ಅತೆ ಪೊಂಗರೆದ ಒಂಜಿ ಕಣೀರು ಒಂಜಿ ಕೈಪೆ ಒಂಜಿ ರಸ ಬೇತೆ ಅವು ಕೈಪೆದಲ್ಲ ಇಜ್ಜು ಗರಿಕೆ ಕೈಪೆ ಇಜ್ಜಾತ ಐನೇ ಪೂಜಿಂದಾಂಡ ನೆಟ್ಟು ಮೀಯೋಲಿ ಐನು ಪೂಜಿನೆಲ್ಲ ಮೀಯಲಿ ದಲ್ಲ ಬಲ್ಲಿಂದು ಇಜ್ಜಿ ನೆಲ್ಲದಲ್ಲ ಐನು ಮಲ್ತನ ನೆನ್ನು ಮಲ್ಪಾರ ಬಲ್ಯ ಅನ್ನೋದು ಒಂಜಿ ಇಂದು ಇಚ್ಚಿ ಪೂಜೆ ಬಗ್ಗೆ ಎನ್ನ ಮಲ್ತೊಂದು ಪೋಲಿಯ ಒಂಜಿ ಆ ಲೇಪ ಪಾಡ್ನಂಡ ಒಂಜಿ ಲೇಪತ್ತಾವು ಲೇಪದ ಲೆಕ್ಕ ಪಾಡ್ನ ಪೂಜಿನ ಅಂಡ ಅಂಚೆನೆ ಲೇಪದ ಲೆಕ್ಕ ಪಾಡ್ನ ಒಂಜ ಕದಿಕೆ ಲೇಪ ಮಲ್ತೊಂದು ಪೋಡು ಒಂಜಿ ತಿಂಗಳು ಮಲ್ಪೋಡು ಉಡಾಂದೆ ಅವರೆಂತ ಹೇಳ್ತಾ ಇದ್ದಾರೆ ಈ ಆಡುಸೋಗೆ ಇದೆ ಅಲ್ವಾ ಅದನ್ನು ಬಿಸಿ ನೀರಿನಲ್ಲಿ ಹಾಕಿ ಕಾಯಿಸ್ಬೇಕು ಕಾಯಿಸಿ ಆದ ನಂತರ ಅದರಲ್ಲಿ ನಾವು ಸ್ನಾನ ಮಾಡಬೇಕು ಆ ಲೇಪ್ ಎಲ್ಲ ಹಚ್ಚುತ್ತೀರಲ್ಲ ಅದ್ರ ಎಲೆ ಹಾಕೊಂಡು ಅದರ ರಸದಲ್ಲಿ ನೀರಿಗೆ ಹಾಕಿ ಸ್ನಾನ ಮಾಡಬೇಕು ಆ ಲೇಪ ಹಾಕಿ ಇದ್ರಲ್ಲಿ ಕೂಡ ಸ್ನಾನ ಮಾಡಬಹುದು ಏನು ತೊಂದರೆ ಇಲ್ಲ ಅರಿ ಅರ್ಕಂದೆಪ್ಪೋತ ನಮ್ಮ ಬೊಕ್ಕೊಂಜಿ ಅರಿ ಅರ್ಕಂದೆಪ್ಪೋತ ಆ ಅರ್ಕಂಜಿಡು ಬಜ್ಜಿ ಪರಂದು ಬಜ್ಜಿ ಐತವು ಉಲೈದವು ಮೇಲ್ದವು ದೆಪ್ಪಡು ಆಯ್ತಾ ಚೆಪ್ಪು ದೆತ್ತದು ಇಡೀ ಬಜ್ಜಿ ಇಡೀ ಚೆಪ್ಪು ದೆತ್ತದು
ಅರೆಪೊಡು ಅರೆಪೊಡತೆ ಅರೆತ್ತದು ಗಂಧ ಗಂಧ ಅರೆಲೆಕ್ಕ ಗಂಧ ಅರೆತ್ತೆ ಕರೆಪೊಡು ಒಯ್ತು ಈ ಗಂಧೆಟ್ಟು ಅರ್ಕಂಜಿ ದೆಪ್ಪು ನಮ್ಮ ಅರಿ ಅರ್ಕಂಜಿ ಎತ್ತಿನಿಟ್ಟು ನೀರಿಡು ಕಂಜಿಟ್ಟು ನೀರಿಡು ನೀರಿಡು ಅರೆಪೊಡು ಅರೆತ್ತದು ಅಲ್ಪೊಡು ಐದು ಅಣ್ಣ ದಿಂಜ ಬೋಡಾವು ಲೇಪನ ಅಲ್ಪಂಡ ನಮ್ಮೈತೆ ಒಂಜಿ ಗಂಧ ಅರೆತ್ತು ಪೂಜಿ ಜನ ಅಂಚ ಪೂಜಿನ ಅದೇ ಲೇಪಂಡ ದಪ್ಪ ಈ ನಮ್ಮ ಬಾಕಿದ ಈ ಪೊಂಗರದ ಒಂದೊಂದು ಪಾಡ್ಲೆಕ್ ಪಾಡೋರ್ಲಿ ಅದೇ ತಿಳಿಪುಡು ಪೂಜಿದು ಪೂಜೋಡು ಬೊಕ ಇವೆನ್ ನೀರಿಡು ಮೀನ ಆಡಿಸೋಗ್ಯದ ನಮ್ಮ ಮೀಪುನ ನೀರು ಉಂಡದ ಆಡ್ಸೋಗಿ ಪಾಡ್ದು ಈತ ಸಮಯ ಎಲ್ಲ ಮೀಯೋಲಿ ತಿಂಗಳು ಗಟ್ಲೆ ಆಡ್ಸೋಗಿ ಪಾಡ್ದು ಮೀಯೋಲಿ. ಅವರೆಂತ ಹೇಳ್ತಾ ಇದ್ದಾರೆ, ಅಕ್ಕಿ ತೊಳೆದ ನೀರಿದೆ ಅಲ್ವಾ, ಅದರಲ್ಲಿ ಈ ಅಡಿಕೆ ಇದೆ ಅಲ್ಲ, ಹಣ್ಣು ಅಡಿಕೆ ಕೆಂಪು ಅಡಿಕೆಯನ್ನು ಅರೆದು ಲೇಪನ ಮಾಡಿ ಮತ್ತೆ ಆಡಿಸೋಗೆ ನೀರಿದೆ ಅಲ್ವಾ, ಅದರಲ್ಲಿ ಸ್ನಾನ ಮಾಡಿದ್ರೆ ಆಗ್ತದೆ. ಕಿರ್ಮುನೇಕ ಮತ ಆಪುಂಡು ಅಮೃತ ಬಲ್ಲಿ ಅಮೃತ ಬಲ್ಲಿ ಪೂರ ರೆಗ್ಲ ಗೊತ್ತುಂಡು ಗೊತ್ತುಂಡು ಹೆಚ್ಚಿನಗ್ಲ ಪೇಟೆ ತಕ್ಲ ಇಲ್ಲದ ಅಲ್ಪಲ ಒಂಜಿ ದಾಲ ಇಜ್ಜಿನ ಪೂತದ ಐಟಲ್ಲ ಇಪ್ಪುಡೆ ಅದೇ ಇಪ್ಪುಡು ಆಯಿನ ಪೊರ್ಲು ರಸದೆತ್ತದು ದೆಕ್ಕದು ತಪ್ಪು ಒಂಜಿ ನಾಲೈ ನೀರ ಎತ್ತಿನ ರಸ ಒಂಜಿ ಚಮಚ ಬರ್ಪುಡು ಅದೇ ಒಂಜಿ ಚಮಚೋಗು ಒಂಜಿ ರಡ್ಡು ಬಿಂದು ತೊಡ್ಡನೇಯಿ ತೊಡ್ಡನೇಯಿ ಜೇನುತುಪ್ಪ ಅನ್ಪೇರತ ಐನು ಪಾಡ್ದು ಒಣಸುಗು ದುಂಬು ದಿನಕ್ಕೂ ಕಾಂಡೆ ಚಮಚ ಬಯ್ಯಗೊಂಜಿ ಚಮಚ ಒಣಸದ ದುಂಬು ದೆತೊಂಡು ಬಂಜಿಗೆ ದೆತೊಂಡು ಮುಂದಲ್ಲ ಬಂಜಿಗೆ ದೆತೊಂಡ್ರೆ ಇಚ್ಚಿ ಇದು ಮೇಯ್ಕ್ ಮಾತ ಪೂಜಿ ನಾವು ಬಂಜಿಗೆ ದೆತೊಂಡು ನಾವು ಆತ್ ಮಲ್ಪೊಡು ಒಂಜಿ ತಿಂಗಳು ಮಲ್ಪಲೆ ಬೊಕ್ಕ ಎಂಚಾಪುಂಡು ದೊಡ್ಡದು ಗೊತ್ತಾಪುಂಡ ಆಯ್ತಾ ರಿಸಲ್ಟ್ ಗೊತ್ತಾಪುಂಡು. ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದ್ರೆ ಆಪುಂಡು ಆಯ್ಚಿಂದನ ಒರಿಯೊರಿಯನ ಒಂಜಿಂದೆತ್ತಲೆಕ ಇಪ್ಪುಂಡವತ ಸರ್ವಗ ತಕ್ಕ ಇಪ್ಪುಂಡು ಒರಿಯೊರೆಗ ಆಪುಜಿ ಒರಿಯೊರೆಗ ಆಪುಂಡು ಅಂಚ ಮತ ಇಪ್ಪುಂಡು ಅಣ್ಣ ದೆತೊನ್ನಿಕದಲ್ಲ ತೊಂದರೆ ಇಚ್ಚತ ಬಚ್ಚದ ಸುತ್ತ. ಅವರೆಂತ ಹೇಳ್ತಾ ಇದ್ದಾರೆ ಅಂದ್ರೆ ಅಮೃತ ಬಳ್ಳಿ ಎಲ್ಲರಿಗೂ ಸಾಮಾನ್ಯವಾಗಿ ಎಲ್ರಿಗೂ ಗೊತ್ತಿದೆ ಅಮೃತ ಬಳ್ಳಿ ಅಂತ ಹೇಳಿ, ಅದ್ರ ರಸ ಈ ಎಲೆಯ ರಸ ತೆಗೆದು ಒಂದು ಚಮಚದಷ್ಟು ರಸ ತೆಗೆದು ಅದಕ್ಕೆ 2 ಬಿಂದು ಜೇನುತುಪ್ಪ ಸೇರಿಸಿ ಊಟದ ಮುಂಚೆ ಬೆಳಿಗ್ಗೆ ಮತ್ತೆ ರಾತ್ರಿ ಅದನ್ನು ತಕೊಳ್ಬೇಕು. ಯಾಕೆಂದ್ರೆ ಅದು ಹೊಟ್ಟೆಗೆ ಕನೇರ್ನ ಅಂಶ ಬೂರಡತೆ, ಕಹಿ ಅಂಶ ಬೀಳ್ಬೇಕು. ಅದಕ್ಕೋಸ್ಕರ ಹೊರಗೆ ಮಾಡಿದ್ರೆ ಸಾಕಾಗುದಿಲ್ಲ, ಹೊಟ್ಟೆಯ ಒಳಗೆ ಅಂದ ಬೊಕೈತ ಇಂದು ಎಂಚ ದೆತ ನೋಡು ತಿನ್ಪುನ ಬಾಕಿದ ನಮ್ಮ ಫುಡ್ ಪಂಡ ಐತೆ ಕೆಲವು ನಂಜಿ ಮತಪುಣತೆ ಬದನೆ ಕೆಂಬುಡೆ ಈ ಲತ್ತನೆ ಮತ ಉಂಟದ ಈ ಪದಪ್ಪೆ ಮತ ಉರಿ ನಂಜಿ ಅನ್ಪೇರು ಕಡ್ಲೆ ಈ ಪದೆಂಜಿ ಮತ ತಿನ್ನೋಲಿ ಸಂಪೊಂದು ಎಡ್ಡೆಂದು ಸರ್ರು ಅಂಡ ಒಂಜಿ ಉರಿ ನಂಜಿದ ಲೆಕ್ಕ ಉರಿ ನಂಜಿ ಅನ್ಪೇರು ಅವು ಮಾತ ನಿನ್ನ ಮಲ್ಪುನಾಗ ಆಯ್ನಾತು ಕಮ್ಮಿ ಮಲ್ತದು ಒಂಚೂರು ಪೇರ್ಲ ಪರೋಲಿ ಪರ್ರ ಬಲ್ಲಿದ್ದು ಜನ ಮೊಸರು ಮತ ಕಮ್ಮಿ ಪುಳಿ ಅಂಶ ಒಂಚೂರು ಕಮ್ಮಿ, ಖಾರ ಪುಲಿತಾಂಶ ಮತ ಒಂಚೂರು ಅಡ ಅಕ್ಲು ಫುಡ್ ಗಂಜಿ ಕುಚಲಕ್ಕಿದ ಗಂಜಿ ಮನಸ್ಸು ಮಂತೊಂದು ಉಪ್ಪುಡು ಗಂಜಿ ಉಂಡೊಂದು ಉಪ್ಪು ಕರಿಡು ಉಪ್ಪು ಕರಿಯ ಇಂಚಿನಲ್ಲಿ ಮಲ್ತದು ಪುಲಿ ಮುಂಚಿ ಮತ್ತೆ ಭಾರಿ ಜಾಗೃತಿ ಕಮ್ಮಿ ಮಲ್ತೊಂದು ಈ ಮರದೊಟ್ಟಿಗೆ ಅವೇನೊಂಚೂರು ಅಣ್ಣ ಒನಸು ಸ್ವಲ್ಪ ತೈಕೊಂಜಿ ಚೂರು ನಂಗೆ ಅವರೆಂತ ಹೇಳ್ತಾ ಇದ್ರೆ ಅಂದ್ರೆ ಈ ಕುಚಲಕ್ಕಿಯ ಗಂಜಿ ಇದೆ ಅಲ್ವಾ, ಅದಕ್ಕೆ ಪಲ್ಯ ಮಾಡಿ ಅಂದ್ರೆ ಕಡೆದಲ್ಲ, ಖಾರ ಹುಳಿ ಉಪ್ಪು ಕಡಿಮೆ ಇದ್ದು ಅದರಲ್ಲೇ ಊಟ ಮಾಡ್ಬೇಕು. ಯಾಕಂದ್ರೆ ಈ ಬದನೆ ಕುಂಬಳಕಾಯಿ ಅಂದು ಲತ್ತನೆ ಇದು ಅಲಸಂಡೆ ಅದೆಲ್ಲ ಉರಿನಂಜಿ, ಈ ಹರಿವೆ ಸೊಪ್ಪೆಲ್ಲ ಅದನ್ನೆಲ್ಲ ಸ್ವಲ್ಪ ಅವಾಯ್ಡ್ ಮಾಡಿ ಗಂಜಿಯನ್ನೇ ನಾವು ತಕೊಳ್ತಾ ಬರ್ಬೇಕು. ಒಗ್ಗರಣೆ ಎಣ್ಣೆದ ಪಸೆ ಎಲ್ಲ ಒಗ್ಗರಣೆ ಸ್ವಲ್ಪ ಎಣ್ಣೆಯ ಪಸೆಯನ್ನು ಸ್ವಲ್ಪ ಒಂಜಿ ಕಾಯಿ ಮುಂಚೆ ಮುರಿದು ಪಾಡ್ದು ಒಂಜಿ ಚೂರು ಅಂದ ತಂದು ಕುಲಿ ಪಾಡ್ದು ಚೂರು ಕುಲ್ಪನೆ ಮಲ್ತು ತಿಂಡ್ರೆ ಆಪುಂಡತೆ ಬೆಚ್ಚ ಗಂಜಿ ಆತ ಆಡ ಬೈಯಡ್ದು ಒಂಜಿ ಗಂಜಿ ಉಂಡು ನಂಕದಲ್ಲ ಒಂದು ಅತ್ತಾತ ತಿನ್ ಅವೇ ಒಂಚೂರು ಪುಲಿತಾಂಶ ಕಮ್ಮಿ ಅಲೆ ಕೊಜಪ್ಪು ಮತ್ತ ಹೆಚ್ಚಿನಕ್ಲಿ ತಿನ್ಪೇರತ ಐನ್ ಮಾತ ತಿನ್ಪುಣ ಒಂತೆ ಅಡ ಒಂಜಿ ತಿಂಗಳು ಒಂಜಿ ತೂಲೆ ಮಂತದು ತಿಂಗಳು ಅಂಚ ಮಲ್ತು ತೂವಾಡಿ ಪತ್ಯ ತೂಂಡಂದದ ಕಮ್ಮಿ ಅನ್ನದ ಅಕ್ಲೆ ಒಕ್ಕಲ ಕಮ್ಮಿ ಮಲ್ತದ ಇದ್ ಮಲ್ತು ಅವೇನೆ ಒಂಜಿ ಕಂಟಿನ್ಯೂ ಮಂತೊಂದು ಪೋಲೆತೆ 2 ತಿಂಗಳು ಮಲ್ತೊಂದು ಪೋಲೆ ತಕ್ಲೆ ಅಂದ ಕಮ್ಮಿ ಆಪುಣು ಗೊತ್ತೇ ಅಂದ ಅಂದ ಆತನಗ ಕಮ್ಮಿ ಆಪುಣತ ಅಂದ
ಒಂಚೂರು ಇಂದೇನವರ ವಾಂಡಲ ಒಂಜಿ ತಿಕ್ಕಂಡಲ್ಲ ನಿಕ್ಲು ಮಲ್ಪಲೆ ಆಡುಸೋಗೆ ಓಲ್ಲ ತಿಕ್ಕೊಂಡಿತ್ತು ಒಲ್ಲ ತಿಕ್ಕೊಂಡು ಅವು ಬೆಲ್ಗಿಲ್ಲ ಉಂಟು ಕದಕ್ಕೆ ಗದಕ್ಕೆಲ್ಲ ತಿಕ್ಕೊಂಡು ಬಜ್ಜೆ ಇತ್ತಿನಕ್ಲು ಬಜ್ಜೆ ಯಾರೆತ್ತದು ನಾಲೈಜಿಂದ ಪರಂದು ಬಜ್ಜೆ ಅಂಗಡಿಗೆ ಬರ್ಕೊಂಡು ಅದೇ ಇತ್ತೆ ಪೇಂಟೆಡ್ ಪರಂದು ಬಜ್ಜೆ ಅಂಗಡಿಗೆ ಬರ್ಕೊಂಡು ಅದೇ ಅರಿ ಅಕಲು ಕಜಾರಿ ಉಂಪು ಜೇರ ಅಂದೆ ಉಂಡು ಜಿರ ಪುರ್ತರು ಕೊಂದರುಡೆ ಕೊನತದು ಜೀತದೇತದು ಪೊಂಗರದ ಮಾತ್ರ ಒಂಚೂರು ಬಂಗ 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 ಓಲ್ಲ ತಿಕ್ಕುಜಿ ಪುಯಿ ಬೊಲ್ತು ಪೊಂಗರೆ ಭಾರಿ ಕಮ್ಮಿ ಆತೆ ಬೊಕ್ಕೊಂಜಿ ಅಮೃತ ಬಳ್ಳಿ ಸಾಮಾನ್ಯವಾದ ಉಂಡು ಜಾಸ್ತಿ ಐಜಿನಂಡೆ ಏರನಂಡೆಲ್ಲ ಕೇಂಡ ಕನ್ನತ ಕೊರ್ಪೇರು ಮುಟ್ಟಾಡಿತ್ತು ನನ್ನ ಕೊರ್ಪೇರು ಅದೇ ಈ ಹಿಂದೇನವರ ಟ್ರೈ ಮಲ್ಪಲೆ ದಯ ಪಂಡಾರ್ ಪಂಡೇರು ಸುಮಾರು ಬಗೆ ಐಟ ಓಂಡಲು ಒಂಜೇನ ಅಂಡಲು ಟ್ರೈ ಮಲ್ಪಲೆ ಅದೇ ಆಪಣ ಮಾತೆರೆಗ್ಲೊಂಜಿ ಬೊಕ್ಕೋಗ್ಲೊಂಜಿ ಅವು ಎಂಕಿಂಚ ಆತನ ಮಣ್ಣದೊಂಜಿ ಪೊಕ್ಕರೆಗ್ಲ ಪಂಡದು ಅಕ್ಲ ಅಂಚನೆ ಮಲ್ತೊಂದು ಪೋಪೇರ್ನ ಪೋವಡತ ಯಾರಿಗಾದ್ರೂ ಹೆಲ್ಪ್ ಆಗುದಾದ್ರೆ ಈ ವಿಡಿಯೋನ ಶೇರ್ ಮಾಡಿ ಯಾಕಂದ್ರೆ ಎಲರ್ಜಿಗೆ ಜಾಸ್ತಿ ಸ್ಕಿನ್ ಎಲ್ಲ ಎಲರ್ಜಿಗೆ ಜಾಸ್ತಿ ಇದೆ ಮದ್ದನ್ನು ಯೂಸ್ ಮಾಡ್ತಾರೆ ಆದ್ರೆ ಆಹಾರ ಪಥ್ಯ ತುಂಬಾ ಮೇನ್ ಪಥ್ಯ ಆದ್ರೆ ಮೇನ್ ಮಾಡ್ಲೇಬೇಕು ಸ್ವಲ್ಪ ಕಂಟ್ರೋಲ್ ಅಲ್ಲಿ ಇಡ್ಬೇಕಾಗ್ತದೆ ಸ್ಕಿನ್ ಗಾದ್ರೆ ಅದೇ ನಾವು ಮದ್ದು ಮಾಡ್ತೇವೆ ನಮ್ಗೆ ಅದು ಕಡಿಮೆ ಆಗ್ಲಿಲ್ಲ ಇದು ಕಡಿಮೆ ಆಗ್ಲಿಲ್ಲ ಅಂತ ಹೇಳಿದ್ರೆ ಏನು ಪ್ರಯೋಜನ ಇಲ್ಲ ಮತ್ತೆ ಒಂದು ಒಳ್ಳೆ ಕುಡಿ ಅಂತ ಹೇಳಿದೆ ನಾನು ಆಲ್ರೆಡಿ ಒಂದು ಕಷಾಯ ಹಾಕಿದ್ದೇನೆ ಒಳ್ಳೆ ಕುಡಿದು ಅದು ಕೂಡ ಆಗ್ತದೆ ಟ್ರೈ ಮಾಡಬಹುದು ಕಮ್ಮಿ ಆತ ತಿಕ್ಕುನ ಅಂದ ಇಲ್ಲ ಕಸದಿದು ಒಂಜಿ 15 ದಿನ ಕೊರನ 10 ದಿನ ಕೊರನ ಅದ್ರದ್ದು ಜಾಸ್ತಿ ಉಷ್ಣ ಉಷ್ಣ ಒಂಜಿ ರಡ್ಡು ಕೊಡಿ ಕೊಡತದು ಒಂಜಿ ಲೋಟೆ ನೀರು ದೀದು ಅರ್ಧ ಲೋಟೆ ಉಂತುದು ಐನ ಪರೊಲಿ ಐದಲ ಅವೇ ಪೊರ್ತುದು ಇವೇ ಪೊರ್ತುದು ತೇತು ಅವು ನೆತ್ತೇರು ಮತ್ತ ಕ್ಲೀನಾರ ಬಾರಿ ಎಡ್ಡೆಗೆ ಅವು ಎಡ್ಡೆ ನಾನು ಬುಕ್ ಇಟ್ಕೊಂಡಿದ್ದೇನೆ ಯಾಕಂದ್ರೆ ಎಲ್ಲ ಬರೆದಿಟ್ಟಿದ್ದೆ ಮತ್ತೆ ನೆನಪಾಗುದಿಲ್ಲ ನನಗೆ ವಿಡಿಯೋ ಮಾಡ್ಲಿಕ್ಕೆ ಅದಕ್ಕೋಸ್ಕರ ಅವರಿಗೆ ಹೇಳ್ಬೇಕಲ್ಲ ಅದಕ್ಕೋಸ್ಕರ ಸೊ ಅವ್ರು ಗೊತ್ತಿದ್ದದನ್ನು ಅವರು ಹೇಳಿದ್ದಾರೆ ನಮ್ಗೆ ಅದನ್ನ ನಾನು ಬರೆದಿಟ್ಟಿದ್ದೆ ಹೀಗೆ ಅಂತ ಹೇಳಿ ಮತ್ತೆ ಅದು ನೆನಪಾಗುದಿಲ್ಲ ಯಾವ್ದು ಎಲ್ಲಿಗೆ ಅಂತ ಹೇಳಿ ಮತ್ತೆ ನಾವು ಅದು ಹುಡುಕಿಕೊಂಡು ಹೋಗುದಲ್ಲ ತೋರಿಸ್ಬೇಕು ನಮ್ಗೆ ಅದಕ್ಕೆ ಮೊದ್ಲೇ ಬರ್ದಿಟ್ಟಿದ್ದೆ ಮೊನ್ನೆನ ವಿಡಿಯೋ ಮಾಡ್ಬೇಕಂತ ಆದ್ರೆ ಆಗ್ಲಿಲ್ಲ ಬೇರೆ ವಿಡಿಯೋಸ್ ಎಲ್ಲ ಮಾಡ್ಲಿಕ್ಕಿತ್ತು ಹಾಗಾಗಿ ಇವತ್ತೊಂದು ಸಂಜೆಯ ವಿಡಿಯೋ ಇದು ಹೆಲ್ಪ್ ಆಗ್ತದೆ ಒಮ್ಮೆ ಟ್ರೈ ಮಾಡಿ ಅದೇ ಗೊತ್ತಾಪುಂಡತ ಒಂಜೇಲೆಗೊಯ್ನ ಆತ ಸಮಯ ಪರಿಯರ್ನಲ್ಲ ಇದಲ್ಲ ಐಜಿನ ಇತ್ತುಂದ ಅಂಡಲ್ಲ ಒಂಜೇಲೆಗು ದಲ್ಲ ಬೊಚ್ಚಂದ್ರೆ ಸುತ್ತದ ಅಂದ ಬರ್ತು ಸೋತೆ ಒಂಚೂರು ಉಷ್ಣ ಉಂಡು ಬಜ್ಜಿಗದೆ ತೊನ್ನೊಂದು ಒಂಜಿ ಬಗ್ಗೆ ಮಾತ್ರ ತಂಪು ಮಲ್ಪಡತ್ತೆ ತಂಪು ಅಲ್ಪಡು ಬಜ್ಜಿ ಇಲ್ಲ ಸಂಪಿ ಬಜ್ಜಿ ಇದು ಮಲ್ಪಡತ್ತೆ ಸಂಪುಗೆ ಜೀರಿಗೆ ಕಷಾಯ ಅದೆಲ್ಲ ಇದೆಯಲ್ಲ ಅದೆಲ್ಲ ಮಾಡ್ಬೋದು ಜೀರಿಗೆ ಕಷಾಯ ಬಾಕಿದಾಯ್ತಾ ಅಲ್ಲ ಅವಾಗ ಪೇಂಟ್ ಎಡ್ತನಕ್ಲೆ ತಿಕ್ಕುಚು ಅನ್ಕೊ ಇದನ್ನ ಹೆಚ್ಚಿನ ತಲೆ ಕಷಾಯ ಅಲ್ಲಿ ಡಂಡ ಇಪ್ಪುಡ ಅಂದು ಪೇಂಟ್ ಎಡ್ತನಕ್ಲೆ ಹೋಗು ತಿಕ್ಕುದು ಒಂದು ನನ್ಕು ಬಿಡಿ ಅಡ್ಡ ಹೆಚ್ಚಿನ ಕಡಿರ್ದ ಬೇರಿಗೆ ಮೈತಲ್ಗೆ ಅವು ಒಂದೊಂದು ಓವುಲ ತಿಕ್ಕುದು ಅಕ್ಲಿಗೆ ತಿಕ್ಕುಚತ ಹಳ್ಳಿದಕ್ಲೆ ತಿಕ್ಕೊಂಡು ಸಿಟಿದಕ್ಲೆ ತಿಕ್ಕುಚತ ಅಂಚ ಅಡ ಅಕ್ಲಿ ಬಾಕಿದೇನು ಮತ್ತ ಅದೇ ಒಂಚೂರು ಜೀರ್ತಾರಿಯ ಮೆತ್ತೆನ ಒಂಚಿನ ಹಾಂಡಲ್ಲ ಅಂಚಿನ ಮಾತ ಸಂಪು ಕೊತ್ತಂಬರಿ ಅವತ್ತು ಸಂಪದ ಐನು ಮಾತ ಒಂಚೂರು ತಿನ್ನೊಂದು ಮಲ್ಪಲೆ ಅಂದೆ ಅಪ್ಪಗಂಡ ಈ ವಿಡಿಯೋನ ಹೆಲ್ಪ್ಫುಲ್ ಆವಡಂದು ಇಂಕ್ಲು ಎಂದು ಮಲ್ತೊಂದಿಲ್ಲ ಯೂಸ್ ಆವಡಂದು ಒಂದು ಗುಣ ಉಪಕಾರ ಆವಡು ಪಂದ ಇಂಕ್ಲು ಐನಾತ ಇಂಕ್ಲು ಗೊತ್ತಿತ್ತೇನೆ ಇಂಕ್ಲು ತೆರಿಪ ಅದು ಕೊರೊಂದಿಲ್ಲ ನಾನು ಆತೆಲ್ಲ ವಿಷಯ ಪೂರ ಬರ್ರಂಡು ನಾವು ಯಾರಿಗಾದ್ರೂ ಹೆಲ್ಪ್ ಆಗುದಾದ್ರೆ ಈ ವಿಡಿಯೋನ ಶೇರ್ ಮಾಡಿ ಲೈಕ್ ಮಾಡಿ ಹಾಗೆಯೇ ಹೊಸತ್ತು ನೋಡುವವರಾಗಿದ್ದರೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ನಮಗೆ ಸಪೋರ್ಟ್ ಮಾಡಿ ಈ ವಿಡಿಯೋನ ನಾವಿಲ್ಲೇ ಮುಗಿಸ್ತಾ ಇದ್ದೇವೆ ಅದೇ ವಿಡಿಯೋನ ಮೂಲೆ ಮುಗಿಪಾಗತ್ತೆ ಸರಿ ಎಂಗ್ಲೂ ಆಯ್ತು ನಾನು ನೇಚರ್ ತೂಲಿ ಬೈಲ್ಡ್ ವಿಡಿಯೋ